ಹಲೋ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಒಂಜಾತ್ ದಿನ ಬರ್ಸನೇ ತೂಯಿನ ಕಲೆಗ್ ಒಂಜಿ ಎಲ್ಲಿಯ ದೊಂಬು ಮನಸ್ಸಿಗೇತು ಖುಷಿ ಕೊರ್ಪುನತೆ ಇನಿತ ವಿಡಿಯೋಡು ದಾದ ಮಾತ ವಿಶೇಷತೆ ಉಂಡು ಅಂದು ನಿಕುಲ್ ವಿಡಿಯೋ ತೂವೊಂದು ಪೋಂಡ ಗೊತ್ತಾಪುಂಡು. ಸೊ ಲೆಟ್ ಸ್ಟಾರ್ಟ್ ದಿಸ್ ಬ್ಯೂಟಿಫುಲ್ ವ್ಲಾಗ್. ಓಕೆ ಯಾನಿತ್ತೆ ದಾದ ಮಲ್ತೊಂದುಲ್ಲೆ ಪಂಡ ಮಧ್ಯಾಹ್ನದ ಕಜುಪು ರೆಡಿ ಆವಡತ್ತೆ ಐಗೋಸ್ಕರ ಮಾತ ತಯಾರಿ ಆವೊಂದುಂಡು. ಇತ್ತೆ ಪ್ರೀವಿಯಸ್ ಡೇ ಮೇರು ಕೆತ್ತಿ ಕನದಿ ಇದಿತ್ತೆರು ಆ ವ್ಯೂಸೇ ಮಲ್ದು ಜಾಂಡು ಅಂಚಾದು ರಾತ್ರಿ ಜಪ್ಪುನಗನೆ ಎಣ್ಣೆ ಓಕೆ ಎಲ್ಲೆ ಕೆತ್ತಿದ ಒಂಜಿ ಸಾಂಬಾರ್ ಮಲ್ಪುಗ ಅಂದು ಸಾಂಬಾರ್ ಪನ್ಪೆರೆ ದಾದ ಪನ್ಪೆರೆ ಯಾನ್ ಪೂರೆಕ್ಲ ಸಾಂಬಾರ್ ಅಂದೇ ಪನ್ಪುನು ನೀರ್ ಇತ್ತಂಡ ರಸಂ ಅಂಚದ ದಂಡಲ ಪನ್ಪೆ ಓಕೆ ನೀಕಲೆ ಎಕ್ಸಾಕ್ಟ್ಲಿ ಮುಲ್ತಲೆಕನೆ ಪನೋಡು ಪಂಡ ಕೆತ್ತಿದ ಕಜುಪು. ಓಕೆ ಕೆತ್ತಿದ ಕಜುಪು ಮಲ್ಪುಗ ಅಂದ ಎಣ್ಣೆ ಕೆತ್ತಿ ಕಜುಪು ಮಲ್ಪುನೇರು ದುಂಬ ಇಂಕೊಂಚ ಕನ್ಫ್ಯೂಷನ್ ಇತ್ತನು ದಾದ ಪಂಡ ದಾದ ಮಲ್ಪುನು ಕೆತ್ತಿನ ಹಾಕದ ಪಾಡುನ ಕಜುಪುಗು ಅಥವಾ ಬಾಯ್ಲ್ ಮಲ್ತು ಪಾಡುನ ಪನ್ಪುನ ಕನ್ಫ್ಯೂಷನ್ ಇತ್ತನು. ಬೊಕ್ಕೆ ನೆನ್ನೆ ಓಕೆ ಹಾಕದ ಪಂಡ ತನಿಷದ ಮಿನಿ ಇಷ್ಟ ಆಯ್ಜಿಂಡ ದಾದ ಮಲ್ಪುನ ಆಯ್ ತಿಂಜಿನ ಮಿನಿ ದಾದ ಮಲ್ಪುನು ಬೊಕ್ಕ ಪಾಪ ಆಯ್ಗೊಂಜಿ ಎಗ್ ಪೋಪು ಜೊತೆ ಬಾಡಿಗೆ ಒಂದು ಎನ್ನದು ಬಾಯ್ಲ್ ಮಲ್ತದೆ ಪಾಡಿಯೇ ಇತ್ತೆ ಕೆತ್ತಿನ ಬೇಯರದಿತ್ತೆ ಇಂಚಿಡು ಎನ್ನ ಬೇತೆ ಮಾತ ಬೇಲೆ ಅವನುಂಡು ಸಾಮಾನು ಪೊತ್ತರೆ ಉಂಡು. ಸಾಮಾನು ಪೊತ್ತು ದಿನ ವಿಡಿಯೋ ಬರ್ಪುಂಡಿತ್ತೆ ಬಟ್ ನಿಕಲಿಗೆ ತೂನಾಗ ತಾರೆದ ಕಲರ್ ಚೇಂಜ್ ಆತಂಡತ ತಾರೆ ಕೆಂಪುಂಡತ ಉಂದಾದ ಸಾಮಾನು ಪಾಡ್ದೇರ್ ನೆಕ್ ತೋಜು ನಿಕಲೆಗ್ ಆಂಡಲ ಉಂದಾದ ಪಾಡ್ದೇರ್ ನೆಕ್ ಅಂಚ ಪೂರ ಕನ್ಫ್ಯೂಷನ್ ಆವು ಐಗೋಸ್ಕರ ಫಸ್ಟೇ ಪನೊಂದುಲೆ ಅಲೆ ಮೂಲಿತ್ತೆ ಬತ್ತುಂಡು ಎನ್ನ ಒಂಜಿ ಪೊತ್ತುನ ಸ್ಟೈಲು ಅಥವಾ ಇಂಚ ಪನೊಲಿ ಸಾಮಾನು ಪಾಡುನ ಸ್ಟೈಲ್ ಪೂರ ಬೇತೆ ಎಕ್ಸಾಕ್ಟ್ಲಿ ಮುಲ್ತಕಲ್ನ ಲೆಕ್ಕ ಏನು ಮಲ್ಪುಜಿ ಒಂಚೂರು ಎನ್ನ ಒಂಚೂರು ಡಿಫ್ರೆಂಟ್ ಆದುಪ್ಪುಂಡು ಟೇಸ್ಟಿ ಅದು ಖಂಡಿತ ಒಪ್ಪುಂಡು. ಇತ್ತೆ ಒಂದು ದಾದ ಪಂಡ ಕಡೆ ದಿನ ಅರೆಪುಂಡತೆ ಐಟೊಂಜಿ ರೆಡ್ ಮೂಜಿ ಚಮಚ ಯಾನ್ ಈರುಳ್ಳಿನ ಫ್ರೈ ಮಲ್ಪುನಾಗ ಪಾಡ್ವೆ ಅಪ್ಪಗ ದಾದ ಆಪುಂಡು ಪಂಡ ಒಂಜಿ ಬೇತೆ ಫ್ಲೇವರ್ ಒಂಜಿ ದಾದ ಪನೋಲಿ ಒಂಜಿ ಫ್ಲೇವರ್ ಜಸ್ಟ್ ಒಂಜಿ ಎನ್ಹ್ಯಾನ್ಸ್ ಆಪುಂಡು ಆತೆ ಬೇತೆ ದಾದ ಪನರೆ ಆಪುಜಿ ಎಡ್ಡೆ ಆಪುಂಡು ಒಂದೊಂಜಿ ಎನ್ನ ಟ್ರಿಕ್ ಕೆಲವರ ಫಾಲೋ ಮನ್ಪೆ ಕೆಲವರ ಉದಾಸೀನಾಂಡ ಅಂಚ ಪೂರ ಮಲ್ಪುಜಿ ಇನ್ನು ಒಂಚೂರು ಮೈಂಡ್ ಫ್ರೆಶ್ ಆದಿತ್ತುಂಡು ಒಂಚೂರು ಜಾಸ್ತಿ ಸಮಯ ಅಟಿಲ್ ಮಲ್ತುಂಡಲ್ಲ ಓಕೆ ನೋ ಪ್ರಾಬ್ಲಮ್ ಇಂಕ್ ಎನರ್ಜಿ ಉಂಡು ಅಂಚ ಫೀಲ್ ಆವೊಂದಿತ್ತು ಐಗೋಸ್ಕರ ಎಕ್ಸ್ಟ್ರಾ ಪೂರ ಕೆಲವರ ಮಲ್ಪೆ ಕೆಲವರ ಮಾತ್ರ ಇನ್ನು ಯಾವ ಕೆಲಸನ ಮಲ್ತೆಯನು ಇತ್ತೆ ಫೈನಲಿ ಕೆತ್ತಿದ ಕಜುಪು ರೆಡಿ ಆಂಡ್ ಎಂಚ ಆದಿತ್ತು ಪಂಡ ಮಸ್ತ್ ಪರಿಮಳ ಇತ್ತನು ನೆಕ್ಸ್ಟ್ ಡೇಲ ಒರಿದಿತ್ತು ಒಂಚೂರು ಕಜುಪು ಅಪಗಲ ಆಯ್ತ ಪರಿಮಳ ಪೋದಿತ್ತು ಜಿ ಏನೇನು ಯವ್ವ ಅವಶೋಕ್ ಆತನತ ಏನು ಸಾಮಾನ್ ದೇ ದಿನ ಪೂರ ಕಡೆ ದಿನ ಪೂರ ಮಸ್ತ್ ಒಂಜಿ ಥರ ಘಮ ಪನೊಂದುಂಡು ಅಂತ ಫೀಲ್ ಆಂಡ್ ಬೊಕ್ಕೊಂಜಿ ದಾದ ಪಂಡ ತನಿಷ್ ಒನಸ್ ಮಲ್ಪುನಾಗ ಶಾಲೆಡ್ದು ಬತ್ತದು ಕೇಂಡೆ ಅಮ್ಮ ಇನಿ ಕಜುಪು ಏರ್ ಮಲ್ತೀನಿ ಯಾನೇ ಮಲ್ತೀನಿ ಒಂದುವೇ ಟೇಸ್ಟನ್ನು ಫಾಲೋ ಮಲ್ಪುಲೆ ಇಂಚನೆ ಮಲ್ಪುಲೆ ಹೆಂಗೆ ಮಸ್ತ್ ಇಷ್ಟ ಆಣೊಂದು ಕಜುಪು ಪಂಡೆ ಅಂಚ ಏರಾಂಡಲ್ ಒಂಜಿ ಅಪ್ರಿಸಿಯೇಷನ್ ಕೊರ್ನ ಉಂಡತೆ ನನ್ನೆಲ್ಲ ಮಸ್ತ್ ಖುಷಿ ಆಪುಂಡು ತನಿಷ್ ಅಂಚ ಪನ್ನಾಗ ಅಂದ್ ಅವೇ ಫೀಲಿಂಗ್ ಉಡಿತ್ತೆ ಆ ಇಡೀ ದಿನ ವಾ ಎನ್ನ ಸಾಮಾನು ಒಂದು ಕಜುಪುಗ್ ಬೋಡಿತ್ತಿನ ದಾದ ಮಾತ ಏನು ಸಾಮಾನು ದೇದೆ ಪೂರ ಕರೆಕ್ಟ್ ಆತಂಡು ದಾಲ ಹೆಚ್ಚು ಕಡಿಮೆ ಆತಜಿ ಅಂತ ಫೀಲ್ ಆವೊಂದಿತ್ತು. ನೆಕ್ಸ್ಟ್ ಡೇ ಒರಿದಿತ್ತುನಲ್ಲ ಆಯ್ತ ಪರಿಮಳ ಉಂಡು ಆಯ್ತ ಟೇಸ್ಟ್ ಅಂಚನೆ ಉಂಡು ಪಂಡ ಒಂಜಿ ಥರ ಖುಷಿ ಬೇತೆನೆ ಇತ್ತೆ ಅಟಿಲ್ ಮಾತ ಆಯ್ ಬೊಕ್ಕ ನೆಕ್ಸ್ಟ್ ದ ಬೇಲೆ ದಾದ ಅನ್ ಗೊತ್ತುಂಡತೆ ಆ ಬೇಲೆನಿ ಅನ್ ಮಲ್ತೊಂದುಲ್ಲೆ ಮೇಲ್ಮೇಲು ಡಿಂಚನೆ ಒಚ್ಚುದೇವರ ಬೊಕ್ಕ ಪಿರೋರ ಕೊಲ್ಲಿನ ದದಾಂಡಲ ಒಂಜಿ ಪಾಡ್ದು ಒಚ್ಚುವೆ ಅಪ್ಪಗೆ ಕೊಂಚ ಫೀಲಿಂಗ್ ದಾದ ಪಂಡ ದಾದಾಂಡಲ ಬ್ಯಾಕ್ಟೀರಿಯಾಸ್ ದಾದಾಂಡಲ ಇತ್ತುಂಡ ಅವು ಕ್ಲೀನ್ ಆಗಿ ಪೋಪುಂಡು ಸೈಡ್ ಪುಂಡು ಪನ್ಪುನ ಫೀಲಿಂಗ್ ಐಗೋಸ್ಕರ ಅಟ್ಲೀಸ್ಟ್ ಸೋಪ್ ನೀರು ಡಾಂಡಲ ಅವರ ಸೆಕೆಂಡ್ ಟೈಮ್ ಒಚ್ಚುವೆ ಆ್ಯಂಡ್ ಫೈನಲಿ ಮೈ ಕಿಚನ್ ಈಸ್ ಡನ್. ಐ ಆಮ್ ಸೋ ಹ್ಯಾಪಿ. ಇತ್ತೆ ಹಾಲ್ ಪೂರ ಗಲೀಜುಂಡು ಅವೇನು ಪೂರ ಕ್ವಿಕ್ಲಿ ಸೆಟ್ ಮಲ್ಪೆ ಆ್ಯಂಡ್ ಇಟ್ಸ್ ಆಲ್ ಡನ್ ಪೂರ ಸೆಟ್ ಆಗಿ ಬೊಕ್ಕ ಉಂಡತೆ ಎಂಕಂತೂ ಏಪಲ ಖುಷಿ ಆಪುಂಡು ಎಂಕೊಂದತ್ತು ಮಾತೆರೆಗ್ಲ ಜಸ್ಟ್ ಮೇಲ್ಮೇಲುಡು ತೊಚ್ಪಾಯೆ ಮಾತ ಕ್ಲೀನಿಂಗ್ ಬೇಲೆಲ್ಲ ದಾಲ ತೊಚ್ಪಾ ಒಂದಿಜ್ಜಿ ಅಂಚನೆ ದೊಂಬು ಬೈದುಂಡು ಪನಿ ಬೊಕ್ಕ ಮಾತ ಲೇಡೀಸ್ನ ಕಲೆಗೆ ಒಂಜಿ ಕೆಲಸದಾದ ಪಂಡ ಒರ ಕುಂಟು ನುಂಗರೆ ಪಾಡ್ಕ ಅಂದು ಇತ್ತೆ ಅನ್ ಕುಂಟುನು ಸ್ಟ್ಯಾಂಡರ್ಡ್ ಪಾಡ್ಜಿ ಮಸ್ತ್ ಇತ್ತುಂಡು. ಪ್ರೀವಿಯಸ್ ಡೇನೇ ಯಾನ್ ಫ್ರೆಶ್ ಅಪ್ ಆನಾಗ ಅಡೇಗೆ ಕುಂಟುನ ಅರ್ದದು ಬಿಟ್ಪೆ ನೀರು ಅರಿಯರೆ ಬಾತ್ರೂಮ್ ಹೊಡ್ದಿಪ್ಪೆ ನೆಕ್ಸ್ಟ್ ಡೇ ಹಾಕದು ಕುಂಟುನ್ ಪೂರ ನುಂಗರೆ ಪಾಡ್ವೆ. ದಿಸ್ ಇಸ್ ಮೈ ಪ್ರೊಸೀಜರ್ ಕುಂಟರ್ದುನ ಅಂಚನೆ ಬಯ್ಯ ಅನಾಗ ದೂರನ ಒಂಜಿ ಎಲ್ಲಿಯ ಬೇಲೆ ಇತ್ತನು ಯಾನ್ ಅಂಕಲ್ ನೋಟ್ ಪೋದಿತ್ತೆ ಅಂಕಲ್ ನಿಕುಲ್ ತೂತಾರೆ ನಾ ಹಸ್ಬೆಂಡ್ ಮಾಮ ಆರ್ ನೋಟು ಪೋದಿತ್ತೆ ಬೇಲೆ ದಾದ ಅನ್ ಪನ್ಪುಜಿ ದಯಪಂಡ ಎಲ್ಲಿಯ ಬೇಲೆ ಬಟ್ ರಿಕ್ಷಾಡ್ ಪೋನಾಗ ಅಂಚನೆ ಒಂಚೂರು ವಿಡಿಯೋ ಕ್ಯಾಪ್ಚರ್ ಮಲ್ತೆ ಅದೇ
ಹೊಸ ಟಾಯ್ ಆಯ್ತಾ ಬೇತೇನೆ ತುಕ ಟಾಯ್ ತುಕ ತೂಪಿಂತುಲಿ ಆಯ್ಕಿದ್ದ ಒಣಸ್ತು ನೋಡು ಅರ್ಜೆಂಟ್ ಬಡಾಟುಂಡು ಡಿಯರ್ ಖುಷಿ ಖುಷಿ ಹೊಸ ಟಾಯ್ ಟಾಯ್ ಇತ್ತೆ ತುಂಡು ಟಾಯ್ ಕಂತಾನ ಒಂಜಿ ನಿಮಿಷ ಉಂಟು ಯಾನೊಂಚೂರು ಉನ್ನೊಂದ್ಮೆ ಒಯ್ತುಲ ಉನ್ನೊಂದ್ಮೆ ಬೊಕೇನ್ ಬರ್ಪೆ ಟಾಯ್ ಪರಾತತ್ ಪೊಸತ್ ಅವೇನ್ ಪೂರ ಗೆನ್ ಪೂಜಿ ಎನ್ನ ಕೆಂಪುದ ಅವನುಂಟು ಪುಚ್ಚೆಗ್ ನೆರ್ಪು ನಾವು ಖುಷಿ ಹೊಸ ಟಾಯ್ ಅಲ್ಲ ಖುಷಿ ನ್ಯೂ ಟಾಯ್ ಅಂದ ಸತ್ಯನಾ ಹೊಸ ಟಾಯ್ ಉಂಡು ಸತ್ಯ ಹೊಸ ಟಾಯ ಕೊರು ಎನ್ನ ಟಾಯ್ ಕೊರು ಗೋಡೆ ಕೆರೆಪ್ಪ ಕೊರು ಪ್ಲೀಸ್ ಕೊರು ಹೆಂಗ್ ಬೋರ್ಡ್ ಟಾಯ್ ಬೋರ್ಡ್ ಕೊರಿ ಡಿಯರ್ ಮಾತ್ರ ಸಪೂರ ಉಂಡತ್ತ ಹೆಂಗ್ ಇಷ್ಟ ಜಾಂಡಲ ಬೋರ್ಡು ಸೆಕೆಂಡ್ ಮಂಗನ ಲೆಕ್ಕ ತೋಜು ನಿಂಗೆ ಸೆಕೆಂಡ್ ಕೊರು ಸಿಟ್ ಕೊರ್ಲೆ ಡಿಯರ್ ಆಯ್ತಾ ಟಾಯ್ ಕೊರಿಯತ್ತ ಕೊರು ಏನ ಟಾಯ್ ಕೊರು ಕೈ ಪುಟ್ಟು ದಾದ ಇಂಚ ಉಂಡು ಕೆಂಪುದ ಇಷ್ಟ ಈ ನೀಲಿದ ಕನದನ ಆತು ತಬ್ದ ಮಲ್ಲೈಜಿ ಕೊರು ಕೊರ್ಪನ ಇಜ್ಜನ ಕೊರು ಟಾಯ್ ಕೊರು ಇನ್ನೆಂಚಿರೋ ಶಬ್ದ ನಾನು ಉಂಪುನ ಬುಡ್ದು ಬೈದೆ ಟಾಯ್ ಕೊರು ಹಾ ಐಕ್ ಕಲರ್ ಇಷ್ಟ ಆಯ್ಚ ಅಂದ್ ಐಕ್ ರೆಡ್ ಕಲರ್ ಅಂಚ ಪೂರ ಇಷ್ಟ ಒಂದು ಕಲರ್ ಹಾಕಲ್ನ ಕಣ್ಣುಗೊಂಜಿ ಬ್ರೈಟ್ ತೋಜೊಡತೆ ತೋಜೊಂದಿಚ್ಚ ಅವು ಎಲ್ಲಿ ಅಂಡ್ ಐಕ್ ಇಡೀ ಬೈಕ್ ಇಂಚ ರಬ್ಬರ್ ಸ್ಟಾರ್ಟ್ ಅಂಡ್ ಮಕ್ಕಳನ್ನ ರಟ್ಟು ಚೆನ್ನಾಗ್ತಾ ಹುಟ್ಟು ಶೋಕೊಂಡು ಖುಷಿ ಕೊರ್ಲೆ ಡಿಯರ್ ಆಯ್ತಾ ಕಣ್ಣುಗ ಅಟ್ರಾಕ್ಟಿವ್ ತೋಜೊಂದಿಜ್ಜಿ ಕಲರ್ ಅಯ್ಯೋ ಕೊರಿ ಡಿಯರ್ ದಾದನ ಆಯ್ಕೆ ಒಂಜಿ ಎಲ್ಲಿಯ ದಾದನ ಪತ್ತಿ ಲೆಕ್ಕ ಅವನುಂಡು ದುಂಬುದ ಪೂರ ಚೂರು ಒಂಚೂರು ಮಲ್ಲ ಬೊಕ ಇಂಚ ಪೂಜೆ ಸಾಫ್ಟ್ ಉಂಡು ಒಂದು ಹಾಡುಂಡು ಬೊಕ ಉಳ್ಳೆ ದಾದ ಗೊಬ್ಬುನು ಅವು ಎಕ್ಕಲೆ ತಿಕ್ಕಂಡು ಅಂಚನೆ ಗೊಬ್ಬುನು ಮುಸುಂಟುಡು ನೂಕುದು ಅಂಚನೆ ಗೊಬ್ಬುನು ಇಷ್ಟ ಆಯ್ಜಿ ನನ್ನ ರಡ್ಡು ಪಂತರತ್ತೆ ಕೊರು ಬಾಲೆ ಡೋಂಟ್ ಸ್ಟಾಪ್ ಇಟ್ ತನಿಷ್ ಗೊಬ್ಬಡ ಆಯ್ತಾತೆಗೆ ಪೋ ಹ್ಯಾಂಡ್ ವಾಶ್ ಮಲ್ಪು ಅಲ್ಲಯ್ಯ ಬೇತೇನೆ ಗೊಬ್ಬು ಇಷ್ಟ ಆತು ನೈಕ್ ಅಡ್ಜಸ್ಟ್ ಆವಡ್ ಮಾತ್ರ ಅಲ್ಲ ಪತ್ತೊಂದುಂಡು ಐಕಲ್ನ ಕಣ್ಣುಗ್ ಕಲರ್ ನಮಕ್ ಕಲರ್ ತೋಜುಂಡತ ಐಕಲ್ಲ ಬ್ಲ್ಯಾಕ್ ಅಂಡ್ ವೈಟ್ ತೋಜುಂಡು ಅವು ಅಟ್ರಾಕ್ಟಿವ್ ತೋಜೊಂದಿ ದಾದನ ಐ ಡೋಂಟ್ ನೋ ಎನ್ನ ಬಾಲ್ ಡಿಯರ್ ಬಾಲ್ ಪೂರ ನೇಕೆ ಪೋತುಂಡು ಗೊಬ್ಬುದು ನನ್ನ 2 ಬಾಲ್ ಉಂಡು ಗೊಬ್ಬೊಂದುಂಡು ಡಿಯರ್ ಕೊರ್ಪುಜಿ ಅಡ್ಜಸ್ಟ್ ಮಂತೊಂದು ಯಾನ್ ನೇಟೆ ಗೊಬ್ಬೆ ಕೊರ್ಪುಜಿ ಎಗೋಯ ಎಗೋಯ ಗೋಯ ನೋ ವೇ ಖುಷಿ ಓಕೆ ಬಯ್ಯ ಮೂಲೆನ ಕಾರ್ ಉಂಗಿರದ ಬಾಯಿ ಬಿಡ್ತುಂಡು ಈತಾಗೆಲ್ಲ ನಾನು ಇತ್ತೆ ನೋಟಿಸ್ ಮಲ್ತೀನಿ ಕಾಂಡೇಡ್ದಿಂಗ್ ಚಿಂಚ ಉಂಡ ಇತ್ತೆ ಹಿಂಗೆ ಚಾಯ್ನ ಗೊತ್ತುಚ್ಚಿ
ಇತ್ತೆ ತೂಯಿನಿ ಓಕೆ ಬೊಕ್ಕ ತೂಕ ದಾದ ಅಂದ್ ದಾದ ಗೊತ್ತುಂಡೆ ಎಲ್ಯ ಬೇಲೆ ಇತ್ತನು 5-10 ಮಿನಿಟ್ಸ್ ದಾತೆ ಒಂಚ ಎಲ್ಯ ಬೇಲೆ ದಾದಾಂಗ್ ಶೇರ್ ಮಲ್ತಿಜಿ ಜಸ್ಟ್ ಒಂದು ಚಿಕ್ಕ ಬೇಲೆ ಅವು ಫಿನಿಶ್ ಮಲ್ತದ್ ಬತ್ತೆ ಕೋಡೆ ಅಂಕುಲ್ ಮೂವಿಗೆ ಪೋದಿತ್ತಾತೆ ಧರ್ಮದೈವ ಮೂವಿಗೆ ಅವು ಹೆಂಗ್ ಶೌಂಡ್ ನನ್ನ ಪಂಚತೆ ಸೊ ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಅದೇ ನಿಕಲಿಗೆ ಪನ್ಪೆ ಮೂವಿದ ಪುದರ್ಕೆ ನಗ ನಿಕಲಿಗೆ ಗೊತ್ತಾ ಪೂಜಾ ದಾದ ರಿಲೇಟೆಡ್ ಸ್ಟೋರಿ ಉಪ್ಪು ಅಂದು ನಿಕುಲ್ ಎನ್ನದಿನ ಕರೆಕ್ಟ್ ಯಾನ್ ದಾದ ಅನ್ ಪನ್ಪುಜಿ ಬಟ್ ಮೂವಿ ಶೋಕುಂಡು ಕಾಮಿಡಿ ಕೆಲವೊಂಜಿ ಸೀನ್ಸ್ ಕಾಮಿಡಿ ಉಂಡು ಬಟ್ ಸ್ಟೋರಿಗೆ ಮಸ್ತ್ ಇಂಪಾರ್ಟೆನ್ಸ್ ಕೊಡ್ತೀರಿ ಈ ಮೂವಿಡು ಸ್ಟೋರಿ ಎಡ್ಡೆ ಉಂಡು ಮಸ್ತ್ ಖುಷಿ ಆಂಡ್ ఒక ತುಳು ಮೂವೀಸ್ ತುಳು ತಕುಲೇ ತೂವೋಡು ಬೇತೆ ಏರ್ಲ ತೂವರೆ ಸಾಧ್ಯನೇ ಇಜಿ ಅಂಚ ಅದು ಎಂಕುಲ್ ಉಂಡತೆ ಒಂಜಿ ತುಳು ಮೂವಿ ಬತ್ತಿ ಕೂಡಲೇ ಒಂಜಿ ಪೋದು ತೂದು ಗುಡ್ಪ ಕೆಲವೊಂಜಿ ಮೂವೀಸ್ ಮಿಸ್ ಆತನ ಮಾತೆಲ್ಲ ಮಿಸ್ ಮಲ್ತು ತೂಪುಜಿ ಅಂಚದಾಲ ಇಜ್ಜಿ ಕೆಲವರ ಪೋರೆ ಆಪುನೇ ಇಜ್ಜಿ ದದಾಂಡಲ ಪ್ಲ್ಯಾನ್ ಮಲ್ಪುನಾಗಲ ಅವು ಕ್ಯಾನ್ಸಲ್ ಆವರೆ ಉಂಡು ಕೆಲವರ ಬಟ್ ಈ ಸಲ ಎಂಚನ ಪೋಯ ಏಪ ಪ್ಲ್ಯಾನ್ ಮಲ್ತೀನಿ ಫೈನಲಿ ಕೋಡೆ ಪೋಯ ರಿಲೀಸ್ ಆವರ್ದ ದುಂಬೆ ಎನ್ನದಿತ್ತ ಒಂದು ಮೂವಿ ರಿಲೀಸ್ ಆಂಡ ಪೋಡು ಧರ್ಮದೈವ ಮೂವಿಗಂದು ಬಟ್ ಈತ ದಿನ ಆಂಡು ತೂಲೆ ಎಂಕುಲ್ ಪೋರೆಗ್ ಅಂಚ ಫೈನಲಿ ತೂದ್ ಬತ್ತಾ ಖುಷಿ ಆಂಡು ಕತೆ ಎಡ್ಡೆ ಉಂಡು ಬೊಕ್ಕ ಅಂಚ ಅದು ನಿಕುಲ್ ನನಲ ತೂತು ಜಡ ಬೇಗ ಪೋದು ತೂಲೆ ಓಕೆನಾ ಬೊಕ್ಕ ನಾನು ಏಪ ಯೂಟ್ಯೂಬ್ ಪೂರ ಬತ್ತು ತೂನಾಗ ಅಪ್ಪಗ ಬೇತೆ ಮೂವೀಸ್ ಬತ್ತದುಪ್ಪುಂಡು ನಿಕಲಿಗೆ ಇತ್ತೆ ಇಂಟ್ರೆಸ್ಟ್ ಬರ್ಪುಂಡು ಥಿಯೇಟರ್ಗೆ ಪೋತು ಓಡು ಇಂಚಿನ ಮೂವೀಸ್ ಪೂರ ಥಿಯೇಟರ್ಗೆ ಪೋತು ಉಂಡನೆ ನಿಕಲೆ ಖುಷಿ ಆಪುಂಡು ಸೊ ಮಿಸ್ ಮಲ್ಪೊಚ್ಚಿ ತುಳು ಮೂವೀಸ್ ತುಳು ತಕುಲೆ ತೂವಡು ನೆನಪದಿ ಓನ್ಲೆ ತುಳು ಮೂವೀಸ್ ಬತ್ತನ ಓಲಾ ಮಿಸ್ ಮಲ್ಪುಚ್ಚಿ ಐನಾತು ಪೋದು ತೂಲೆ ಈ ಮೂವಿ ಮಸ್ತ್ ಎಡ್ಡೆ ಉಂಡು ಪೋತು ಒಲಿ ಸ್ಟೋರಿ ಉಂಡು ಮೂವಿಡ್ ಓಕೆ ಬೊಕ್ಕ ಅಂಚ ಖುಷಿ ಅಣ್ಣ ಮಕ್ ತೂದು ಬತ್ತ ಕೊಡೆ ಕಾಂಡೆ ಮಧ್ಯಾಹ್ನ ಮೇರ್ಪಂಡೇರ್ ಮೂವಿ ತೂದು ಬರ್ಕಾಂದ ಅಂಚ ಪೋದು ತೂದು ಬತ್ತ ಸಿಟಿ ಸೆಂಟರ್ಗೆ ನಮ್ಮ ದಾದಾ ಪಂಡಲ ಒಂಜಿ ವಾರದ ಎಂಡ್ ಸಂಡೇ ಆನಾಗ ನಮಕೊಂಜಿ ಸಿಟಿ ಸೆಂಟರ್ಗೆ ಪೋರೆ ತಿಕ್ಕುಂಡು ಸಿಟಿ ಸೆಂಟರ್ ಅಥವಾ ಫೋರಂ ಮಾಲ್ ಜಾಸ್ತಿ ಪೋರೆ ತಿಕ್ಕುಂಡು ಸಿಟಿ ಸೆಂಟರ್ಗೆ ಫೋರಂ ಮಾಲ್ಗೆ ಮಸ್ತ್ ಕಡಿಮೆ ಪೋಪುನು ಸಿಟಿ ಸೆಂಟರ್ ಏತ್ ತಿರ್ಗದ ಪಂಡ ಒಲ್ಪ ಓವೋ ಶಾಪ್ ಉಂಡು ಏರ್ಲಕ್ಕೆ ಒಂದು ಶಾಪ್ ಫ್ಲೋರ್ಡ್ ಉಂಡು ಪಂಡ ಒಂದು ಶಾಪ್ ಈ ಫ್ಲೋರ್ಡ್ ಉಂಡು ಬಲ ಪೋಯಿ ಅಂತ ಪನೋಲಿ ಆತು ಸಲ ಪೋತ ಅದು ಪೂರ ಶಾಪ್ಲ ಪರ್ಫೆಕ್ಟ್ ಅದು ಗೊತ್ತುಜಿ ಬಟ್ ನೋಟಿಸ್ ಮಲ್ತಿತ್ತಿನ ಶಾಪ್ಸ್ ಓವೋ ಫ್ಲೋರ್ ಉಂಡು ಅಂತ ಗೊತ್ತುಂಡು 4th ಫ್ಲೋರ್ ಉಂಡ ದಾದ ಮಾತ ಉಂಡು ಅಂತ ಗೊತ್ತುಂಡು ఒక 3rd ಫ್ಲೋರ್ ಕೆಲವೊಂಜಿ ಶಾಪ್ಸ್ ಮಿಸ್ ಆವು ಬಟ್ ಅದರ್ವೈಸ್ ಮಾತೆಲ್ಲ ಗೊತ್ತುಂಡು ಆಲ್ಮೋಸ್ಟ್ ಗೊತ್ತುಂಡು ಆತು ಸಲ ಸಿಟಿ ಸೆಂಟರ್ಗೆ ಪೋತಾ ಎಂಕುಲು ಬೇತೆದಾಲ ಆಪ್ಷನ್ ಇಜ್ಜತೆ ಅಂಚ ಐಗೋಸ್ಕರ ಮೂಲ ಮೆಸೇಜ್ ಬರೋದು ವಾಟ್ಸಪ್ ಇಕ್ಕುತ್ತೂನಿ ಬೊಕ್ಕದಾಲ ಇಜ್ಜಿ ಬೇತೆದಾಲ ಇಜ್ಜಿ ವಿಷಯ ಸದ್ಯಕ್ಕೆ ಯಾವು ಅಂತ ತೋಜುಂಡು ಎನ್ನ ವೀಡಿಯೋಸ್ ಐತೆ ಕಂಟಿನ್ಯೂಸ್ ಅತಿ ನಾನು 4 o'clockಗೆ ಪಾಡೊಂದುಲ್ಲೆ ವೀಡಿಯೋ ಪಾಡುನೇ ದುಂಬು ವೀಡಿಯೋದ ದಂಡಲ ಪಾಡುನ ಪ್ಲ್ಯಾನ್ಸ್ ಇತ್ತಂಡ ಎನ್ನ ಎಡಿಟಿಂಗ್ ಮಾತ ಫಿನಿಶ್ ಆದಿತ್ತಂಡ ಅಥವಾ ಆಲ್ಮೋಸ್ಟ್ ಎಂಡಿಂಗ್ ಅಂದು ಉಂಡು ಒಂದು ಫೀಲ್ ಆಂಡ ಕಾಂಡೆ ಅಥವಾ ಮಧ್ಯಾಹ್ನದಲ್ಲೋ ಎಂಜಿ ಕಮ್ಯುನಿಟಿ ಪೋಸ್ಟ್ ಮಲ್ತು ಬಿಡ್ಪೆ ಸೊ ಬೊಕ್ಕ 4 ಗಂಟೆಗೆ ಇತ್ತೆ ಒಂಜಿ ಐಕೊಂಜಿ ಟೈಮ್ ಅಂದಿತ್ತೆ ಇಜಿನ ಐಕೊಂಜಿ ಟೈಮೇ ಇಜ್ಜಿ ಓಟ್ರಾಶಿ ಕಾಂಡೆ ಮಧ್ಯಾಹ್ನ ಬಯ್ಯ ಕತ್ತಲೆ ಆಂಡಲ ಕೆಲವರ ಪಾಡ್ದೆ ಆ್ಯಂಡ್ ವೀಡಿಯೋಸ್ ಅವು ವೇಟ್ ಮಲ್ಪುನ ತಾಳ್ಮೆ ಇಜ್ಜಿ ಎಡಿಟಿಂಗ್ ಮಿನಿ ಆಂಡ ಉಂಡತೆ ಅಪ್ಪಗನೇ ಹಿಂಗೆ ಪಾಡ್ದು ಬಿಡೋಡು ಬಟ್ ಇತ್ತೆ ಅಂದಾದ ಮಲ್ಪೆ ಪಣ್ಣ ಒಂಚೂರು ಪೆಂಡಿಂಗ್ಗೆ ದೀಪೆ ಬೋಡೊಂದು ಎಡಿಟಿಂಗ್ ಇಜಿನ ಏನ ಮಂಡೆಡ್ ಬೇಗ ಆತುಂಡ ತೊಂದೆ ದಾದ ಮಲ್ಪರೆ ಉಂಟು ಬೇಗ ಒಂಚೂರು ಅಪ್ಲೋಡ್ ಮಲ್ಪುಗ ಅಂಚ ಪೂರ ಮಂಡೇಡ್ ಬಲ್ಪುಂಡು ಐಗೋಸ್ಕರ ಒಂಚೂರು ಪೆಂಡಿಂಗೇ ದೀಪೆ ಎಡಿಟಿಂಗ್ದ ಕೆಲಸ ಜಾಸ್ತಿ ಒಯ್ಟು ಬರ್ಪುನ್ ಪಂಡ ಜಸ್ಟ್ ಕ್ಯಾಪ್ಚರ್ ಮಲ್ತದು ಯಾನೈಟ್ ವಾಯ್ಸ್ ಓವರ್ ಕೊರರೆ ಇತ್ತಂಡ ದಂಡಲ ನಿಕಲಿಗೆ ವಾಯ್ಸ್ ಓವರ್ ತ್ರೂಡ್ದು ದಂಡಲ ಪನರೆ ಇತ್ತಂಡ ಅವು ಅಂಚಿನ ವೀಡಿಯೋಸ್ ಪೂರ ಎಡಿಟಿಂಗ್ ಪೆಂಡಿಂಗ್ ಉಪ್ಪುಂಡು ತೆಪ್ಪಂಡ ಸೈಲೆನ್ಸ್ ಬೋಡತ್ತೆ ಇಲ್ಲ ಎನ್ನ ಮಗೆ ಮಿನಿ ಇತ್ತನ ಯಾನೊಂಜಿ ಓಕೆ ಇಂಕೊಂಚು ಟೈಮ್ ತಿಕ್ಕಂಡ್ರಪ್ಪ ಪೋದ್ ರೂಮಿಗೊಂಜಿ ವಾಯ್ಸ್ ಓವರ್ ಕೊರ್ಕಪಂಡ ಆ ಅಪ್ಪಗನೇ ಬತ್ತದ ಬಾಕಿಲ್ ಬಿಟ್ಟುವೆ ಅಂಚ ಅವು ಪೂರ ಕೆಲವರ ವಾಯ್ಸ್ ಓವರ್ ಕೊರರೆ ಇತ್ತಿನ ವೀಡಿಯೋಸ್ ಪೆಂಡಿಂಗ್ ಎಡಿಟಿಂಗ್ ಪೂರ ಪೆಂಡಿಂಗ್ ಉಪ್ಪುಂಡು ಈಜಿನ ಬಾಕಿದ ಪೂರ ಬೇಗ ಆಪುಂಡು ಇತ್ತೆ ದಾದ ಮಲ್ಪೆ ಪಂಡ ಬೋಡಂದೆ ಚೂರು ಪೆಂಡಿಂಗ್ ದೀಪೆ ಅಂಚ ಇತ್ತೆ ಒಂಜಿ 4 o'clock ಅಂದು ಟೈಮ್ ದೀತೆ 4 o'clock ವೀಡಿಯೋ ಬರ್ಪುನಾಂಡ ಪೋಸ್ಟ್ ಮಲ್ಪೆ ನಿಕಲಿಗೆ ಗೊತ್ತಾವಡಂದು ಪೋಸ್ಟ್ ಮಲ್ತದೆ ನಾ ವೀಡಿಯೋಸ್ ಅಪ್ಲೋಡ್ ಮಲ್ಪೆ ನಿಕಲಿಗೆ ಜಸ್ಟ್ ಇನ್ಫಾರ್ಮೇಷನ್ ಉಪ್ಪಡು ಅಂದ್ ಓಕೆನಾ ಬೊಕ್ಕ ಬೇತೆದಾಲ ಇಜ್ಜಿ ಆತೆ ಮೊಲ್ಲ ಕಾಮನ್ ಡೈಲಾಗ್ ಬತ್ತನ್ ಮಾರೆ ಐತೆ ವೀಡಿಯೋ ಎಂಡ್ ಆವೊಂದುಂಡು ಓಕೆ ವೆಯ್ಟ್ ಪೋಚಿ ವೀಡಿಯೋ ಇಷ್ಟ ಲೈಕ್ ಮನ್ಪಲೆ ಪೂರ ತೂದೆ ಬೊಕ್ಕ ಪೋಲೆ ವೀಡಿಯೋ ಇಷ್ಟ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪದು ಪ್ಲೀಸ್ ಎನ್ನ ಫ್ಯಾಮಿಲಿಗೆ ಜಾಯಿನ್ ಆಲೆ ಎಂಕಲ ನಿಕಲ ಮೋಕೆ ಬೊಕ್ಕ ಆಶೀರ್ವಾದ ಎಂಕಲ ತಿಕ್ಕಡು ಸೊ ದಟ್ಸ್ ಆಲ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಪಿರತಿ ಕ್ರಾಯ್ನಾಥ ಬೇಗ ಬೊಕ್ಕಜಿ ಪಸತಾಯಿನ ವೀಡಿಯೋ ಬಾಯ್ ಟೇಕ್ ಕೇರ್ ಮಾತಿರಲ್ಲ